ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಎಂಚಲ್ಲಾರು ಪೂರ ಇನ್ನು ಎಂಕುಲು ಒಂಜಿ ರೆಡಿ ಟು ಕುಕ್ ಒಂಜಿ ಸ್ಪೈಸಿ ಮಿಕ್ಸ್ ಕಂದ ಒಂದು ಮದರ್ಸ್ ರೆಸಿಪಿ ದಾಕನ ಚಿಕನ್ ಚೆಟ್ಟಿನಾಡು ಬಂದು ಒಂದು ಹೆಂಚಿನ ಚೆಟ್ಟಿನಾಡು ಒಂದು ಎಂಕೆಲ್ಲ ಗೊತ್ತಿಜ್ಜಿ ಈ ತಿಂತಾರ ಗ್ರೇವಿ ಏನಂದು ಗೊತ್ತಿಜ್ಜಿ ಒಂದೇಟು ಬರೀತೀರಿ ರೆಡಿ ಇನ್ 15 minutes 15 ನಿಮಿಷ ರೆಡಿ ಮಲ್ಪೊಲಿಗೆ ಬೊಕ್ಕ ದಾಲ ನೆಟ್ ಪ್ರಿಸರ್ವೇಟಿವ್ಸ್ ಅವು ಪೂರ ದಾಲ ಹೆಚ್ಚಿ ನ್ಯಾಚುರಲ್ ಒಂದುಗೆ ಇಂಗ್ರೀಡಿಯೆಂಟ್ಸ್ ಪೂರ ಅಂಚ ಕಲರ್ ಅವು ಪೂರ ದಾಲ ಹೆಚ್ಚಿ 80 ಗ್ರಾಮದ ಒಂದು ಪ್ಯಾಕೆಟ್ ಒಂದು 500 ಗ್ರಾಮ್ ಚಿಕನ್ಗೆ ನಮ್ಮ ಯೂಸ್ ಮಲ್ಪೊಲಿ ಒಂದೇಟು ಭಾರಿ ಈಸಿ ಉಂಟು 15 ನಿಮಿಷ ಆರಾಮಡು ಮಲ್ಪೊಲಿ ಅರ್ಜೆಂಟಿಗೆ ಪೂರೈತೆ ಎಂಕಲೆಗೆ ಇನಿ ಬನ್ನಾಗ ಲೇಟ್ ಗಂಟೆ ಎಡಮ ಕರಿಂದಿತ್ತೆ ರಾತ್ರಿ ಅಂಚ ತೂಡು ಎಂಚ ಟೇಸ್ಟ್ ಎಂಚಿನ ಆಪಂಗೆ ಗೊತ್ತಿಜ್ಜಿ ತೂದು ಬಂದ್ಬ ಟೇಸ್ಟ್ ಮುಂದೆ ಹೆಂಗಲ್ಲ ಹಾನೆಸ್ಟ್ ರಿವ್ಯೂ ಇನಿ ಅದ ಲಾಸ್ಟ್ ಟೈಮ್ ಒಂಜಿ ಮಲ್ತಿತ್ತ ಇಂಚನೆ ಒಂಜಿ ರೆಡಿ ಮಿಕ್ಸ್ ಅಂದ್ ಅವಲ ಬಾರಿ ಲಾಯ್ಕಿತ್ತ ಟೇಸ್ಟ್ ಒಂದು ಹೊಸತ್ ಟ್ರೈ ಮಲ್ಪುಗ ಒಂಜಿ ಎಂಚಾಪನ್ ತೂಕ ರೆಡಿ ಅದ ನಾನು ಸ್ಟಾರ್ಟ್ ಮಲ್ಪುಗ ಚಿಕನ್ ಚೆಟ್ಟಿನಾಡ್ ಸ್ಟೆಪ್ ಖಾಲಿ ಒಂಜಿ 3-4 ಸ್ಟೆಪ್ ಕಂಪ್ಲೀಟ್ ಆಪುಂಡು ಅದ ಈಸಿ ಈಸಿ ಪಂಡ ಈಸಿ ಎಂಚ ಉಂಟು ಉಂಡು ಪೇಸ್ಟ್ ಲೆಕ್ಕ ಪೇಸ್ಟ್ ನೀರು ಅಲಜ್ಜಿ ಗಟ್ಟಿ ಗಟ್ಟಿ ಉಂಡು ಅವೇನು ಒಂಜಿ ಬೌಲ್ ಪಾಡೋಡು ಬೌಲ್ ಪಾಡ್ದು ಟೇಸ್ಟ್ ಉಪ್ಪದ ಗೊತ್ತುಂಚಿ ತೂನಗ ನರಕ ತೋಜುನು ಪರಿಮಳ ಅಂದ ಕಮ್ಮೆನಂಡೆಡ್ ನೆಕ್ ಒಂಜರ ಲೋಟ ನೀರು ಪಾಡೋಡು 350 ml ನೀರು ಪಾಡ್ದು ಮತ್ತೆ ಕಲರ್ ಅದಿಕ ಮಸಾಲ ಒಕ್ಕ ಕೋರಿಂದ ನಾನು ಎಡ್ಡೆ ಟೇಸ್ಟ್ ಬಿಡುವ ತೂವನಾಗ ಒಂಥರ ಪುಲಿತು ಲೆಕ್ಕೊಂಡದ ಪುಲಿತ ಲೆಕ್ಕ ಅವೇನು ಕರೆಕ್ಟ್ ಫುಲ್ ಮಿಕ್ಸ್ ಮಾಡ್ಬೋಡು ಉಪ್ಪು ಕೂಡ ದಾಲ ಪಾಡ್ರೆ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪುಗವ್ರ ಎಂಚಾವು ತಿನ್ನೋಲ್ಯಾ ತಿಂದು ಮಸಾಲ ರೆಡಿ ಆಂಡ್ ರೆಡಿ ಮಿಕ್ಸ್ ಆಂಡ್ ಪೂರ ಶೋಪ್ ತೋಜುಂಡ್ ರೆಡಿ ಆಯ್ನ ನಮ್ಮ ಕೋರಿದ ರಸ ತಲೆಕೊಂಡು ಓಕೆ ಮತ್ತೆ ನಮ್ಮ ಚಿಕನ್ ಬಿರಿಯಾಡ ಚಿಕನ್ ಚೆಟ್ಟಿನಾಡು ಸ್ಟಾರ್ಟ್ ಮಲ್ಪುಗ ನನ್ನ ಚೆಟ್ಟಿನಾಡು ಸಿಮೆಂಟ್ ಬರ್ಪಿನಿ ಹಿಂಗೆ ಬನ್ನ ಚೂರು ಎಣ್ಣೆ ಬಾಡೋಡು ಒಂಜಿ 1-2 ಚಮಚದ ಅವು ಮಸಾಲ ಎಲ್ಲ ಎಣ್ಣೆ ಉಂಡುಗೆ ಎಣ್ಣೆ ಉಪ್ಪುದ ಕಂಟೆಂಟ್ ಪೂರ ಉಂಡು ಮತ್ತೆ ಎಣ್ಣೆ ಕಾಯಾಡು ಎಣ್ಣೆ ಕಾಯಿನಕ್ಕೆ ಚಿಕನ್ ಪೀಸ್ ಪಾಡ್ದು ಅವೇನ್ ಚೂರು ಫ್ರೈ ಮಲ್ಪಾರೆ ಆತಿ ಎಣ್ಣೆ ಕಾಯಿಂಡು ಇತ್ತೆ ಕೋಳಿದ ಪೀಸಿನ ಪಾಡ್ದ ಚಿಕನ್ ದಾಲ ಪಾಡ್ರೆಗೆ ಹೆಚ್ಚು ಮಸಾಲ ಪೂರ ಖಾಲಿ ಪ್ಲೇನ್ ಎಣ್ಣೆ ಪಾಡ್ದು ಚಿಕನ್ ಫ್ರೈ ಫ್ರೈ ಮಲ್ಪುನ ಬ್ರೌನ್ ಕಲರ್ ಬನ್ನ ಚೂರ ಐತೆ ಪಡ ಅರ್ಧ ಕೆಜಿ ಕೋರಿದ ಚಿಕನ್ ಏನ ಚೆಟ್ಟಿನಾಡು ಸಿಮೆಂಟ್ ತೂಕ ಹೆಚ್ಚು ಹಾಕೊಂಡೊಂದು ಚೆಟ್ಟಿನಾಡು ಚಿಕನ್ ಬೇಯ್ತಂಡೆ ಒಂದು ಬ್ರೌನ್ ಕಲರ್ ಬರ್ತಂಡೆ ನಮ್ಮ ಮಸಾಲದ ರೆಡಿ ಮಲ್ದೀತ ರೆಡಿ ಮಲ್ಕೊಂಡು ಕಾಲೇಜ್ ನೀರು ಬಾರ್ದಿದ್ದೀನಿ ನೀರು ಬಾರ್ದು ಮಿಕ್ಸ್ ಮಾಡ್ತೀನಿ ಅವೆಲ್ಲ ನೆಕ್ ಪಾಡೋದು ಫಸ್ಟ್ ಒಂದು ಫಾಸ್ಟ್ ವೀಕ ಕೊದ್ದರೆ ಕೋರಿ ಬೇಯ್ತಂದು ನಾಂಡ ಹಾಕಿ ಮಸಾಲ ಅಂತ ಫುಲ್ಲು ಒಂದು ಕೋರಿ ರಸ ಒಂದು ಗಸಿ ಗಸಿ ಬರ್ಕೊಂಡದ ಗಸಿ ಬರು ಕೊತ್ತೇನ ಗಸಿ ಬರ್ಕೊಂಡದ ತಿನ್ನೋಂತೆ ಕೊದ್ದರೆ ದೀಕ ಕೋರಿ ಆಮೇಲೆ ಬರೋದೊಂದುದಲ್ಲ ಕೊದ್ದೇನಾಗ ಭಯಂಕರ ಬರೋದೊಂದು ಇಡೀ ಇಲ್ಲಿ ಕಮ್ಮಿನ ಪರಿಮಳ ಡ್ರೈ ಆಗೋದು ನಾನು ಪರಾಟ ತಿಂದ್ರೆ ಇದು ಯಾವ ಜಾ ಕೂಡ ಡ್ರೈ ಬೋಡ ಚೂರು ಡ್ರೈ ಆಗೋದ ಟೇಸ್ಟ್ ಒಂಚೂರು ಕೂಡ ಕೂಲಾಗೆ
ಆಹಾ ಓಹೋ ಉಂಡ ಕಮ್ಮೆನೆ ಮಾತ್ರ ಎಡ್ಡೆ ಕಮ್ಮೆನೆ ಎಡ್ಡೆ ಪರಿಮಳ ದುಲೈ ಇದ್ದ ಬಿದೆ ದುಲೈ ಒಯ್ತಂದುಂಡು ತಿನ್ಕ ಅಂದ ಹಾಕೊಂಡು ಐಟೆ ಬಾಯಿ ಕೊರು ಗೊತ್ತುಂಡು ಮಸ್ತ್ ಅಂದ ಉಪ್ಪು ಖಾರ ಪೂರಲ್ಲ ಇಟ್ಟೆ ಉಂಡು ದಾಲ ಬೋರ್ಡ್ ಒಂದು ಹೆಜ್ಜೆ ದಾಲ ಬೋರ್ಡು ಒಂಚೂರು ಬೇಯ್ಯಾಡು ನನ್ನೆಲ್ಲ ಒಂಚೂರು ಮಸಾಲ ರಸತ್ತಿನ ಚೂರು ದನಲ್ಲ ಗ್ರೇವಿ ಆವಡದ ಓಕೆ ಚೆಟ್ಟಿನಾಡು ರೆಡಿ ಆಂಡು ಭಾರಿ ಒಂಜಿ ಲಾಯ್ಕ್ ಆತನು ಅದಾ ಆಯ್ತು ಪರಿಮಳ ಎಂಚೊಂಡು ಪಂಡ ಇದೇ ದೂರ ನಮ್ಮನ್ನು ಒಯ್ತೊಂದು ಎಕ್ಕಲಾಡ್ ತಿಂಚಿಲ್ಲ ನಾನು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಬೋಡುಂದಿಜ್ಜಿ ಆಪ್ಷನಲ್ ಪಾಡ್ಗ ಉಂಡು ಪಾಡ್ಗ ಚಿಕನ್ ಚೆಟ್ಟಿನಾಡು ಸವಿಯಲು ಸಿದ್ಧ ಆತಂಡೆ ಸಿದ್ಧ 1/4 ಗಂಟೆದ ಚಿಕನ್ ಚೆಟ್ಟಿನಾಡು ಎಕ್ಸಾಕ್ಟ್ ಒಂದು 15 ನಿಮಿಷ ಒಡೆ ರೆಡಿ ಆಂಡು ತೂಕ ನನ್ನ ಟೇಸ್ಟ್ ಅಂದ ಕೋರಿ ಬೇಯರೆ ಮಾತ್ರ ಬಹುದಾಗಚ್ಚು ಇದು ಟೇಸ್ಟ್ ತೂಕ ಪರೋಟ ಗಂಧ ಬೊಕ್ಕೊಂಜಿ ಚಪಾತಿ ಕಂದ ನೀನೆಲ್ಲ ಏನು ಚಪಾತಿ ಕನ್ನದ ರಡ್ಡಲ್ಲ ಟೇಸ್ಟ್ ಓಡಿ ಏನು ಚಾಪಣಂತ ಪೋಯತ ಓಯ್ ತಿನ್ಕ ರಡ್ಡು ವನಸ್ಮನ್ಪುಗ ತಚ್ಚು ಬಲೆ ವನಸ್ಮನ್ಪುಗ ಟೇಸ್ಟ್ ತೂಕ ಮೂಲ್ಕೊಲ್ಲೆ ಬಲೆ ಇಡಲಿ ಹೆಂಗಲ್ಲ ಯೂಟ್ಯೂಬ್ ಚಾನಲ್ ಫ್ಯಾನ್ ಯೂಟ್ಯೂಬ್ ಚಾನಲ್ದ ತಚ್ಚು ಎಂಚ ತೆಲುಗುನ ಚೆಟ್ಟಿನಾಡ್ ರೆಡಿ ಆತನ್ ತೂವಲಿ ಭಾರಿ ಒಂಜಿ ಶೋಕ ಆತನ್ ಎಂಚ ತಚ್ಚು ಎಂಚ ಉಂಡು ಸೂಪರ್ ಉಂಡು ತೂವರೆ ಸೂಪರ್ ಉಂಡು ನನ್ನ ಟೇಸ್ಟ್ ಕತೆ ಟೇಸ್ಟ್ ಸೂಪರಾ ಭಲೆ ಕುಲ್ಲೆ ಹಾಂ ಇತ್ತೆ ತೋಲೆ ಓಕೆ ಸವಿಯಲು ಸಿದ್ಧ ತಿನಿ ತಚ್ಚು ತಿಂದಾರ ತಿಂತು ಜರತೆ ಚೆಟ್ಟಿನಾಡ್ ಚಿಕನ್ ಬಕೇನ ಸಿಮೆಂಟ್ ಚೆಟ್ಟಿ ವಾವ್ ಫಸ್ಟ್ ಬಾಯರೆಗ ತಚ್ಚುಗ ಕೊಕ್ಕ ಮಚ ಸುರು ಮಲ್ಪುಲ್ಲೆ ತುಕ ಟೇಸ್ಟ್ ಬಾರಿ ಲಾಯ್ಕ ಆತನ್ ತಚ್ಚು ತಿಂದಾರ ತಚ್ಚು ತಿನ್ನಂದೇನೆ ಮನ್ಪಿನ್ ತಿನ್ನಂದೆ ಸೂಪರ್ ಅಂದಿನಿ ಎಂಚೊಂಡಪ್ಪು ಇತ್ತೆ ಸೂಪರ್ ಪಂಡ್ರಲ್ಲ ಕಲ್ದಿನಿ ತಚ್ಚು ತುಕ ಕೈ ಟೆನ್ಷನ್ ಅನೋರ ತೋಜಲೆ ಸೂಪರ್ ವೆರಿ ಗುಡ್ ಮತ್ತೆ ಮಲ್ಲ ಏನತೆ ತಚ್ಚು ಸೂಪರ್ ಕರೆಕ್ಟ್ ಅಂದ್ರೆ ಎಂಚಾಗಿ ಎಂಚಾತನ್ ಬನ್ನಿ ಬಾಯಿಡು ಬನ್ನಿ ಎಡ್ಡೆ ಆತಂಡೆ ಇಜ್ಜೆ ಸೂಪರ್ ಆತಂಡಿಗೆ ಎಡ್ಡೆ ಆತಂಡ ಪರೋಟ ದಟ್ಟುಗು ತಿನ್ಕ ಗಸಿನ ಹಾಕದು ಎಡ್ಡೆ ಆತಂಡ ಮಸ್ತ್ ಲಾಯ್ಕ ಅಂದ ಅವು ಚೆನ್ನಯ್ಯ ಸ್ವಲ್ಪ ತಿನ್ಕ ಪುಂತುಕ ಯಾನೊಂಚೂರು ಟೇಸ್ಟ್ ಬಾಯಿಡು ನೀರು ಹಚ್ಚೊಂದು ಫಸ್ಟ್ ಜೊಲ್ಲೆರಿ ದಿನ ಯಾನೊಂಚೂರು ತಿಂದು ತುಪ್ಪೆ ಆಸೆ ಒಂದುಂಡು ತಿನ್ನಾಗ ಚಿಕನ್ ಚೆಟ್ಟಿನಾಡ್ದ ಒಂದು ಟೇಸ್ಟ್ ಪರೋಟ ದಟ್ಟುಡು ಎಂಚಾತನ್ ಸೂಪರ್ ಟೇಸ್ಟ್ ಅದ ಇಂಕುಲ ಮಸ್ತ್ ಇಷ್ಟ ಚಿಕನ್ ತಿನ್ಕ ನೆಕ್ಸ್ಟ್ ಲೆವೆಲ್ வேற லெவல் என்ன சொல்லுங்க என்ன பார்லாக்கு டேஸ்ட் ತಿನ್ನಿ ಹೋಗ ಮಚ್ಚ 15 ನಿಮಿಷಡು ಆರಾಮಡು ಒಂದು ರೆಡಿ ಮಲ್ತದ್ದು ಎಡ್ಡೆ ವನಸ್ಲಾನ್ ಬೈಯದ ಟೇಸ್ಟ್ ಲಂಚೆನೆ ಉಂಟು ಸೂಪರ್ ಟೇಸ್ಟ್ ಬನ್ನಗ ಡ್ಯೂಟಿ ಇರ್ದು ಬನ್ನ ಲೇಟ್ ಆಂಡ್ ಅಂದು ಸೂಪರ್ ಬೊಕ್ಕ ಅಟಿಲ್ ಮಲ್ಪರೆ ಗೊತ್ತು ಪನ್ನಿನ ಕಲೆ ಪುರ ಬೆಸ್ಟ್ ಒಂದು ಅದ ಮಸ್ತ್ ಲಾಯ್ಕ್ ಉಂಟು ಉಪ್ಪು ಪಾಡೋಡು ಒಂದು ಲೆಜ್ಜಿ ದಾಲ ಪಾಡ್ಪೊಡು ದಾಲ್ ಹೆಚ್ಚಿ ಈಜಿ ಭಾರಿ ಈಜಿ ಉಂಟು ಟೇಸ್ಟ್ ಎಲ್ಲ ಸೂಪರ್ ಉಂಟು ಪಾಸ್ ಆತ ಡಿಸ್ಟಿಂಕ್ಷನ್ ಸೊ ನನ್ನ ಎಂಕಲು ಖಾಲಿ ಮಲ್ಪ ಒಂದು
ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿತ್ತು ಜಾಡ ಮಾತೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಅದ ಬಾಯ್ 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 ಬಾಯ್